ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು. ಇನಿ ತಿಂಗೊಲ್ದ ಒಂಜಿ ಪಂಚಮಿ ಬರ್ಪುಂಡತ ಅವು. ಅಂಚ ಒಂಜಿ ದೇವಸ್ಥಾನ ಪೋಯಿಂದು ಪಿದಾಡ್ದೆ ಪೋದು ಬರ್ತೇನೆ. ಪೋಯ್. ಚೌಳಿಕೇರಿ. ವರ್ಷ ಸುಮಾರು ನೀರು ಬರ್ಪುಂಡು. ಒಂಜಿ ಗಂಟೆ ಬರೋಡು. ಹಾ, ಒಂದ್ ಆಪುಂಡು. ಒಂದು 10 ನಿಮಿಷ ಬರ್ಕೊಂಡು. ಅಂಡ ಮಾತ್ರ ಈ ಸತಿದ ಸೆಕೆ ಇಂಚಿನ ಬೊಕ್ಕ ಈ ನಮನಿ ಸೆಕೆ ಏಪಲ ಇಜ್ಜ ಅಂದ್ ಅದೇ ಆಲೆ ಕೂಡ ಬರ್ಸಲ ಅಂಚನೆ ಬರೋಡಿತ್ತು. ಅವೇ ಬೋರ್ಡ್ ಅಂತ ಏರ್ನ ಕೇಳ್ಪೂಜಾರ ಇಂಜೆಕ್ಷನ್ ರಿಯಾಕ್ಷನ್ ಒರಿ ಒರೆಗೆ ಆಪುಂಡತೆ. ಶಿಫ್ಟ್ ಮಕ್ಕಳು ಜೋರು ಹುಷಾರಾದ ಕೊಡಿ ಮಣಿಪಾಲದ ಬ್ರಾಂಡ್ ಕೊರ್ನಿಗೆ ಪುರಾನಿ ಕೊರ್ನಿಗೆ ఒక ಬಿಲ್ ಕಟ್ಟನ್ನು ಬಡಿಸಿ ಬಂಡೆ. ಅಪ್ಪೋ ಸ್ಟೀಲ್ ಇಂಟರ್ನ್ಯಾಷನಲ್ ಲಿಮಿಟೆಡ್ ಅಂಚನೆ ಅಂಚೆ ಸಿಂಪಲ್ ಸಿಂಪಲ್ ದೆಪ್ಪ ಅಂತೆ ಗೊತ್ತಾ ಅಡಿಗೆ ಬೋರ್ಡ್. ನಮ್ಗೀಗ ಹೇಳದ್ದು ನಾವು ಅಂದ್ರೆ ಇಲ್ಲಿ ಬಂದು ನಾನು ಇಲ್ಲಿಗೆ ಬಪ್ಪದ ಹಣಕಾಯಿ ಎಲ್ಲ ತಕ ಬರ್ತಿದ್ದೆ. ನಾನು ಅಲ್ಲಿ ಬಂದಲ್ಲ, ಇಲ್ಲಿ ಒಂದು ಕಾಣಿಕೆ ಹಾಕಿ ಬರ್ತೆ ದೇವರಿಗೆ ಅಂತ ಹೇಳಿ ಬಂದೆ. ಆಯ್ತು. ವಿನೋದಕ್ಕನ ಜೊತೆಗೆ ಒಂದ್ಸಲ ಬನ್ನಿ. ಹಾ, ಬರ್ತೆ ಬರ್ತೆ. ನನ್ನ ಹತ್ರ ಬಾಪ್ಗೆ ಹೇಳ್ತಿದ್ದಾಳೆ, ಮಗನ ಹೆಂಡತಿ ಇಲ್ಲಿ ಕಾಣ್ತಾಳೆ. ಪೋಯ್. ಚೌಳಿಕೇರಿ. ವರ್ಷ ಸುಮಾರು ನೀರು ಬರ್ಪುಂಡು. ಒಂಜಿ ಗಂಟೆ ಬರೋಡು. ಹಾ, ಒಂದ್ ಆಪುಂಡು. ಒಂದು 10 ನಿಮಿಷ ಬರ್ಕೊಂಡು. ಅಂಡ ಮಾತ್ರ ಈ ಸತಿದ ಸೆಕೆ ಇಂಚಿನ ಬೊಕ್ಕ ಈ ನಮನಿ ಸೆಕೆ ಏಪಲ ಇಜ್ಜ ಅಂದ್ ಅದೇ ಆಲೆ ಕೂಡ ಬರ್ಸಲ ಅಂಚನೆ ಬರೋಡಿತ್ತು. ಅವೇ ಬೋರ್ಡ್ ಅಂತ ಏರ್ನ ಕೇಳ್ಪೂಜಾರ ಇಂಜೆಕ್ಷನ್ ರಿಯಾಕ್ಷನ್ ಒರಿ ಒರೆಗೆ ಆಪುಂಡತೆ. ಶಿಫ್ಟ್ ಮಕ್ಕಳು ಜೋರು ಹುಷಾರಾದ ಕೊಡಿ ಮಣಿಪಾಲದ ಬ್ರಾಂಡ್ ಕೊರ್ನಿಗೆ ಪುರಾನಿ ಕೊರ್ನಿಗೆ ఒక ಬಿಲ್ ಕಟ್ಟನ್ನು ಬಡಿಸಿ ಬಂಡೆ. ಅಪ್ಪೋ ಸ್ಟೀಲ್ ಇಂಟರ್ನ್ಯಾಷನಲ್ ಲಿಮಿಟೆಡ್ ಅಂಚನೆ ಅಂಚೆ ಸಿಂಪಲ್ ಸಿಂಪಲ್ ದೆಪ್ಪ ಅಂತೆ. ಎಂಕುಲು ಒಂಜಿ ದೇವಸ್ಥಾನಕ್ಕೆ ಪೋಯಿ ಪಂಡದು ಪೋಯ. ಅಡಿಗೆ ಬೋರ್ಡ್. ಅಲ್ಪ ಇನಿ ಬಂದಿತ್ತುಂಡು. ಅಂಚಾದ್ ಎಂಕ್ಲೆಗ್ ತೂವರೆಗ್ ಆಯ್ಜಿ. ಇತ್ತೆ ಒಂಜಿ ಹೋಟೆಲ್ ಬತ್ತ ಒಣಸ್ ಮಲ್ಪರೆಗ್. ಅಂಚ ಒಣಸ್ ಮಲ್ತುದು ನನ್ನತ್ತ ಪಿರ ಪಿದಾಡ್ನು. ಬೊಕ್ಕ ಪೋನಗ ಪೋನಗ ಒಂತೆ ವೀಡಿಯೋ ಮಲ್ದೆ. ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ ಬೆದ್ರಗ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್ ಅಕ್ಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪನೊಂದು ಇನಿತ ವೀಡಿಯೋ ಮುಗಿಪುವೆ.